ಬಂದ್ ಆಯರೆ ಶುರುವಾದ ಇನಿಕೆ ಎನ್ಮನೆ ದಿನ ಕರಿ ವಾರಡು ಕೊರೋನಾದ ತೀವ್ರತೆ ಹೆಚ್ಚಾವೊಂದು ಬತ್ತಿಲೆಗನೆ ಒಂದೊಂದೇ ತೀರ್ಮಾನಲೆಗೆ ದೇಶದ ರಾಜ್ಯ ಸರ್ಕಾರ ಅಂಚನೆ ಜಿಲ್ಲಾಡಳಿತಲು ದುಂಬಾಯರೆ ಶುರುವಾಂಡು ಸುರುಕು ಜನ ಗುಂಪು ಸೇರಂದಿಲೆಕ್ಕ ಮಲ್ಲ ಮಲ್ಲ ಕಾರ್ಯಕ್ರಮನೆ ಮಲ್ಪಂದಿಲೆಕ್ಕ ನಿರ್ಬಂಧಲು ಅವೇರ್ದು ಬೊಕ್ಕ ಕಾರ್ಯಕ್ರಮನೆ ಮಲ್ಪಂದಿಲೆಕ್ಕ ಆದೇಶಲು ಬರೆಯರೆ ಶುರುವಾಂಡು ನಮ್ಮ ಪರಿಸರದ ನಿಗದಿಯಾದಿತ್ತಿನ ಸೋಮೇಶ್ವರ ಕೋಟೆಕಾರ್ ವಿಷ್ಣುಮೂರ್ತಿ ಬ್ರಹ್ಮಕಲಶ ಸೇರ್ಲೆಕ ಮಲ್ಲ ಮಲ್ಲ ಕಾರ್ಯಕ್ರಮಲು ಮಾತ ಹೊರಗು ರದ್ದಾದ ಕಾರ್ಯಕ್ರಮಲನೆ ದುಂಬರಿಸಾಯರು ಕರಿ ಐತಾರ ಪ್ರಧಾನಮಂತ್ರಿ ನರೇಂದ್ರ मोदी जनता कर्फ्यू को लेपु कर देते। सभी देशवासियों से ये आग्रह है कि आने वाले कुछ सप्ताह तक जब बहुत जरूरी हो तभी अपने घर से बाहर निकलें। मेरा एक और आग्रह है कि हमारे परिवार में जो भी सीनियर सिटीजन्स हो, 60-65 वर्ष की आयु के ऊपर के व्यक्ति हो, वो आने वाले कुछ सप्ताह तक घर से बाहर न निकलें। अंचने भैया 5 ಗಂಟೆಗೆ ಕೊರೋನಾ ವಿರುದ್ಧ ಹೋರಾಟ ಮಲ್ತೊಂದು ಪುನಃ ಡಾಕ್ಟರ್ ನರ್ಸ್ ಆರೋಗ್ಯ ಕಾರ್ಯಕರ್ತರಿಗೆ ಅಭಿನಂದನೆ ಸೂಚಿಸಾಯರೆ ಲೆಪ್ಪು ಕೊಡ್ದಿತ್ತೇರು ಇನ್ನಕ್ಕೆ ಮಾತ್ರ ಸಾರ್ವಜನಿಕರು ಮಹಾಸ್ಪಂದನೆಲ್ಲ ಬಾರಿ ಜೋರಡೆ ಕೊರಿಯರು ಅವೇರ್ದು ಬೊಕ್ಕ ದೇಶದ 75 ಜಿಲ್ಲೆ ನಗರಗಳನ್ನು ನಮ್ಮ ರಾಜ್ಯದ 9 ಜಿಲ್ಲೆಗಳನ್ನು ಲಾಕ್ಡೌನ್ ಘೋಷಣೆ ಮಾಡ್ತೇವೆ 2 ದಿನ ಕರೆದು ಇಡೀ ರಾಜ್ಯನೇ ಲಾಕ್ಡೌನ್ ಆಡು ಅವೇರ್ದು ಬೊಕ್ಕ ಭಾರತನೇ ಲಾಕ್ಡೌನ್ ಆದು ಪ್ರಧಾನಮಂತ್ರಿಗಳು 2ನೇ ಘೋಷಣೆ ಮಾಡ್ತೇವೆ ಇಂಚ ಕೊರೋನಾದ ತೀವ್ರತೆ ಜ್ವರ ಒಂದು ಬತ್ತಿಲೆಕ್ಕನೆ ಬಿಗು ಭದ್ರವಸದ ವ್ಯವಸ್ಥೆಗಳ ಜೋರಾಂಡು ಇತ್ತೆ ಜಿಲ್ಲೆಡು 2 ದಿನದ ಪೂರ್ತಿ ಕರ್ಫ್ಯೂ ಜಾರಿ ಆತನು ಭದ್ರತಾದ ವ್ಯವಸ್ಥೆಲ ಬಾರಿ ಜೋರಡೆ ಉಂಡು ಅಂಚ ಪಂಡದು ಜನ ಅಗತ್ಯ ವಸ್ತುಲೆಗೆ ಪರದಾಡುಲೆಕ ಆತನು ಪೇರು ದೆತೊನೆರೆ ಜನ ದೂರ ದೂರ ಉಂತುದು ಬಾರಿ ಶಿಸ್ತುದ ಸಾಲಡಿತ್ತೇರು ಪೇರು ದೆತೊನೆರೆ ಬಾರಿ ಶಿಸ್ತುದ ಇಂಚಿತ್ತಿ ಸರತಿ ಸಾಲನ್ನು ಇತ್ತೇನೆ ತೂಯಿನಿ ಪೇಪರ್ ಅಂಗಡಿಗಳ ಕಾಂಡದ ಪೊರ್ತು ಅವಕಾಶ ಕೊಡ್ದಿತ್ತೇರು ತರಕಾರಿ ಅಂಗಡಿ ದಕ್ಕಲು ಇತ್ತಿನ ತರಕಾರಿಯನ್ನು ತರಾತುರಿಟ್ಟು ಖಾಲಿ ಮಲ್ತೊಂದಿತ್ತೇರು ಜನಕ್ಲೆಗಳ ತಿಕ್ಕಿನಾತಿ ಯಾವ ಪಂಪಿನ ಅಮಸರಡು ಖರೀದಿ ಮಲ್ತೊಂದಿತ್ತೇರು ಕುಡ್ಲರ್ದು ಸರಬರಾಜು ಇದ್ದಂದಿನ ಹಿಡಿದಾತ್ರ ತರಕಾರಿಲ ಬೋಡಿ ತಿಲಕ ತಿಕ್ಕೊಂದಿಜ್ಜಾಂಡು
ಮತ್ತೆ ಪೊರ್ತು ಕರಿಲೇಖನೆ ಮಾತ ಬಂದ್ ಆದ್ ಪೊಲೀಸರನ ಭದ್ರತಾ ವ್ಯವಸ್ಥೆ ಜೋರ್ಡೆ ತೋಜಿದು ಬತ್ತನು ಏರು ಅಂಚಿಂಚಿ ಪೋಪಿನಾಂಡಲ ಉಂತಾದು ವಿಚಾರಣೆ ಮಲ್ತೊಂದಿತ್ತೇರು ಅನಗತ್ಯ ಅಂದು ತೋಜಿನಕ್ಲೆಗು ಒವೇ ಮುಲಾಜಿ ಇಜ್ಜಂದ ಪಿರ ಕಡಪಡೊಂದಿತ್ತೇರು. ಒಂದುವೇ ಪೊರ್ತು ತಲಪಾಡಿದ ಉದ್ಯಮಿ ಸಾನು ಶೆಟ್ಟಿ ಬಳಗದಕಲು ಅಗತ್ಯ ಇತ್ತಿನಕ್ಲೆಗ್ ಆರಿ ಬೇಳೆನು ಪಟ್ಟೊಂದಿತ್ತಿನವು ತುಯರ ತಿಕ್ಕಂಡು
ಜಂಕ್ಷನ್ಲ ಬೇಳೆ ಇಜ್ಜಂದ ಕುಲುದಿತ್ತಿನ ಕಾರ್ಮಿಕರಿಗೆ ಅರಿ ಬೇಳೆ ಸಾಮಗ್ರಿಗಳನ್ನು ವಿತರಣೆ ಮಾಡ್ತಾರೆ. ಸುಮಾರು 5,000 ಹೆಚ್ಚು ಕಾರ್ಮಿಕರಿಗೆ ತಲಾ 3 ಕಿಲೋ 5 ಕಿಲೋದ ಲೆಕ್ಕ ಅರಿ ಬೇಳೆಯನ್ನು ವಿತರಣೆ ಮಾಡ್ತಾರೆ. ತಂಗ್ಲಿನ ಸ್ಟಾಫ್ನಗಳು ಬೇಲೆ ಇಜ್ಜಂದ ಇಲ್ಲಡು ಇತ್ತೇರು ಆಕಳಿಗೆ ಅರಿಸಾಮಾನು ವಿತರಣೆ ಮಲ್ಪೆರೆ ಎಂದು ಶುರು ಮಲ್ತ ಆತನಾಗ ಇಂಚಿ ತಿನ್ನಕಲ್ಲ ಅಗತ್ಯ ಇತ್ತಿನ ಜನಕುಲ ಭಂಗ ತೆರೆದು ಇತ್ತ ಕೆಲವು ದಿನಟು ಅರಿ ತೊಗರಿ ಬೇಳೆ ವಿತರಣೆ ಮಲ್ತೊಂದುಲ್ಲ ಪಂಡದು ಉದ್ಯಮಿ ಉದಯ್ ಕುಮಾರ್ ಶೆಟ್ಟಿ ಸಾನು ತೆರಿಪಾಯಿರು. ಎಂಕಲ್ನ ಸ್ಟಾಫ್ಗೆ ಫಸ್ಟ್ ಶುರು ಮಂತೀನಿ ಎಂಕಲ ಸ್ಟಾಫ್ಗೆ ಏರಿಯಾರು ಬಂಗೊಂಡು ಫೋನ್ ಮಂತಿಗೆ ಎಂದಕ್ಲಿಗೆ ಕೊರೋನಾ ವೈರಸ್ ವಿಷಯ ಎಂಕಲ ಸ್ಟಾಫ್ ತಕ್ಲಿ ಬರೋ ಮಸ್ತ್ ಬಂಗೊಂಡು ಮೊನ್ನೆ ಡೈಲಿ ಸಂಬಳ ತಿಂಗಳು ಸಂಬಳ ಕೂಡ ಮುಗಿದಿನಕಲ್ಲ ಅಂಚೆ ಅದು ಫೋನ್ ಮಂತ್ ಇಂಗ್ಲಿಕ್ಕೆ ಏನಿಲ್ಲ ಬೋಡಿತ್ತಾನೆ ಅಂಚೆ ಎಂಕಲ್ನ ಸ್ಟಾಫ್ ತಗ್ಲಿಕ್ಕೆ ಒಂದೇ ಎತ್ತಾಯಿನಿ ಕನಾಗ ಈ ರೋಡ್ ನಾಕೆಲ್ಲ ಜನ ಮಸ್ತ್ ಜನ ಅಂಥದ್ದು ಕೇಂದ್ರ ಅಂಚೆ ಎಂಕಲ ಗಾಡಿ ತಿನ್ನ ಪೂರ ಎಂಕ್ಲಿ ಮಾತಾಡಿರಲ್ಲ ಈ ಏರ್ ಬಿಲ್ಡಿಂಗ್ ಬಿಲ್ಡಿಂಗ್ ಅಂದರೆ ಯಾರು ಯಾರು ಇಜ್ಜಿ ಆಡ ಏತುಂಡ ಕುರಿದು ಎಂಕಲ್ನ ಅಂಜಿ ಸೇವೆ ಹೆಂಗೆ ಬಂದಲ್ಲ ಅಂಚೆನೆ ಅಕ್ಲಕ್ಕೆಲ್ಲ ಊರುಳ್ಳಕ್ಕೆಲ್ಲ ಮಸ್ತ್ ಜನ ಬಂಗದ ಕುಳ್ಳಿಯರು ಅಕ್ಲ ಊರ್ದಾಗ್ಲಿ ನಮ್ಮ ಊರ್ದಾಗ್ಲಿ 2 ಉಂಡಾರಿ ಅಕ್ಲ ಸೇವೆ ಬಂದಿಲ್ಲ ಊರ್ದ ಪ್ರಾಬ್ಲಮ್ ಫಸ್ಟ್ ಸಾಲ್ವ್ ಮಂತ್ ಬೊಕ್ಕ ಇದೇ ಸಾಲ್ವ್ ಮಂತ್ ಹೋಗಿ ಫಸ್ಟ್ ಊರ್ದ ಇಂಜಿನ್ ಊರ್ದಾಗ್ಲಿ ಎಲ್ಲ ಇತ್ತ ಹೆಂಗೆಲ್ಲ ಊರು ಕೊಟ್ಟರೆ ಬಂದಿಲ್ಲ ಬೀರಂತೆ ಊರ್ಲ ಮಸ್ತ್ ಜನ ಉಳ್ಳಿಯರು ಬಂಡ ಈ ಡೈಲಿ ಕೂಲಿ ಬೋಪಣಾಗಲಿ ಸಂಬಳ ಡೈಲಿ ಸಂಬಳ ಒಂದಿನಡೆ ಮುಗಿಡು ಇದು ಒಂಜಿ ವಾರ ಕರೀಜಿ ಅದರ ನಲ್ಲ 20 ತಾರೀಕು ಬಿಟ್ಟು 25 ದಿನ ಕೊಡ್ತೀವಿ ಅದನ್ನು ನಲ್ಲೊಂಜಿ 15 ದಿನ ಮಟ್ಟ ಉಂಡು ಅದು ಏನೋ ಕೈಲ ವ್ಯವಸ್ಥೆ ಇಚ್ಚಿ ಬೊಕ್ಕ ಅಂಗಡಿ ಸಾಮಾನು ಇತ್ತಲ್ಲ ಕೈಟ್ ಒಂದೇ ರಸ ಕಾಸಿಚ್ಚಿ ರೇಷನ್ 3 ರೂಪಾಯಿಗೆ ಬಾರ್ದೇರಿ 3 ರೂಪಾಯಿಗೆ ಕೊಡಲ್ಲ 3 ರೂಪಾಯಿ ಕ್ಯಾಂಡ ಬ್ರ್ಯಾಂಡ್ 3 ರೂಪಾಯಿ ಇಚ್ಚಿ ಬಾರ ಸ್ಟೋರ್ಗೆ ಒಂದು ಸ್ಟೋರ್ದಾಗಲಿ ಇಂಚ ಸ್ಟೋರ್ದಾಗಲಿ ಫ್ರೀ ಕೊರ್ನೆಟ್ಟೆ ಈ ಸರ್ಕಾರ ಏನಾದ್ರು ಫ್ರೀ ಯಾರಿಗೆ ಕೊಡ್ದ ಜನ ಒಂಜಿ ನಮ್ಮ ಸೇವೆ ಒಂದು ಎರಡು ಇತ್ತ ಕಾಸಿತ್ತದ ಕೊರ್ಪನತ್ತು ನಮ್ಮ ಒಂಜಿ ಪಂಗ ತೂದಾಕಲ್ಲ ನಮ್ಮ ಸೇವೆ ಮಂತಂದಿಲ್ಲ ಅಂಚನೆ ಮಾತೆಲ್ಲ ಸೇವೆ ಮಂತ್ರ ಒಂಜಿ ಬಾರೆಡ್ಡೆ ಬರೋದಿಜ್ಜಿ ಮಾತ ಬಬ್ಲಿ ಬರೋದಿಜ್ಜಿ ಏತೊಂಜಿ ಕಡ್ ಜನ ಬರ್ತದೆ ಗಾಡ್ಡೆ ಬರ್ತದೆ ಒಂಜಿ 5 ಜಾಗ ಬತ್ತೆ ಪಟ್ಟಣ ಕೊಂಡ ಜನಕ್ಕೆ ಒಂಜಿ ರೋಡ್ ಮಸ್ತ್ ಜನ ನಮ್ಮ ನಿತೇಶ್ ಶೆಟ್ಟಿ ಈ ಪೊರ್ತು ಒಟ್ಟಿಗೆ ಇದ್ದೇರು. ತಲಪಾಡಿ ಚೆಕ್ ಪೋಸ್ಟ್ ಬಿಗು ಬಂದೋಬಸ್ತ್ ವ್ಯವಸ್ಥೆ ದುಂಬರಿದುಂಡು. ಕೇರಳದ ಇಂಚಿ ಬರ್ಪಿನ ಮಾತಾ ತಾದಿಲೇನು ಪೊಲೀಸ್ ಬಂದೋಬಸ್ತ್ ವ್ಯವಸ್ಥೆ ಬರೀ ಜೋರ್ಡೆ ಮತ್ತದು ಒವೇ ವಾಹನಲೇನು ಕರ್ನಾಟಕದಂಚು ಬರೆಯರೆ ಬಿಡೋದಿಜ್ಜರು. ಕಾಂಡೆ ಮಧ್ಯಾಹ್ನದ ಸುಡುದೊಂಬುಗಳ ಪೊಲೀಸರು ಜನಕುಲ ಆರೋಗ್ಯ ರಕ್ಷಣೆಗೋಸ್ಕರ ಸುರಕ್ಷೆಗೋಸ್ಕರ ನಿರಂತರ ಸೇವೆಡುಳ್ಳರು. ಶನಿವಾರ ಜಿಲ್ಲೆಡು ಹೊಸ ಪ್ರಕರಣ ದಾಖಲಾವಂದಿನವು ನಮ್ಮ ಮಟ್ಟಿಗೂ ಒಂತೆ ಸಮಾಧಾನದ ಸಂಗತಿ. ಕೊರೋನಾ ಬರದಿಲಕ ಉಪ್ಪೊಡಾಂಡ ಇಲ್ಲದೊಲೈ ಕುಲ್ಲುಲೆ ಮುಂಜಾಗ್ರತಾ ಕ್ರಮಗಳನ್ನು ಪಾಲಿಸಾಲೆ.